ಕುಡುಕರ ಸಂಘದ ಇರು ಅದೇ ದಯಮಲ್ತದ್ದು ಈ ಲುಂಗಿ ಸರಿ ಪಾಡ್ಲೆ ಅಣ್ಣ ಪ್ಲೀಸ್ ಲುಂಗಿ ಸರಿ ಪಾಡ್ಲೆ ಒಂಚೂರು ಸರಿ ಕುಲ್ಲೆ ಪೂರ ರೆಕಾರ್ಡ್ ಆಪುಂಡು ಅವು ಒಂಚೂರು ಇರ್ನ ಲುಂಗಿ ಸರಿ ಮಲ್ಪಲೆ ಓಕೆ ಐ ಆಮ್ ಓನ್ಲಿ ಸ್ಟ್ರೀಟ್ ಮ್ಯಾನ್ ಆರೋಗ್ಯಕ್ಕೆ ಹಾನಿಕಾರಕ ಅಂದೈತೆ ಬರೆತ್ತನತ್ತ ಅక్కడ ಮಾಡುಜೇರಿ ಅಂಚೆ ಬಂದ್ಬಿಡ ಧೂಮಪಾನ ಹಾನಿಕಾರಕ ಅಂದು ಪ್ಯಾಕೆಟ್ದ ಮಿತ್ತಿಜ್ಜ ಉಂಡು ಒಯ್ಪುನ ಏರನ ಉಂಟದೇರ ನಿಜತ ಅಂಚನೆ ಅಕಲ ಐಟ್ ಬರೇತ ಅಕಲ್ ಮಾರು ಇರತ್ತ ಅಕಲ ಐನು ಓದೋದು ಪರ್ಪುಣಿ 50 above ಅಂತಂತದ್ದು ತಗೊಂಡು ಡಾಕ್ಟರ್ ಅಂತಾರೆ ಓ ಡಾಕ್ಟರ್ ಎಂಕಲ್ಲ MBBS ಬೋಲಾರ್ ಅದತ್ತಿ ಒಳ್ಪದಾಳ ಇದು ಬೋಲಾರ ಇಂಜ ನಾನು ಬೋಲಾರ ಬಂದ್ರೆ ಕಾನ್ಫರೆನ್ಸ್ ಸಾವು ಬೋಲಾರ ಓಕೆ ಅವೇ ಟೈಪ್ ಪಾತಿರ್ಲೆ ಗುರಣ್ಣ ಎಕ್ಸ್ಕ್ಯೂಸ್ ಮೀ ಮೊಬೈಲ್ ಆಫ್ ಮಲ್ಪುಲಣ್ಣ ಪ್ಲೀಸ್ ಲೈವ್ ಹೋದುಂಡಣ್ಣ ಪ್ಲೀಸ್ హలో కేంజమా కేంటు హలో బూరా ఓల్లై ఇన్నే నెట్టుల్లమే బలబర్ರೆ ಭಾರಿ ಎಂಜಿನ್ ತೆಗೆದು ನಮಕ್ ಎಂಜಿನಮೇ ಅವ ಅಲೆಕ್ಸ್ ಒಂಚಿ ಬಣತಿರ್ ನಮಕ್ ಇಂದ ಬೀಜದ ಅಷ್ಟೊಂದು ಮಾರ ಎಂಕಿತ ಆ ಟ್ಯಾಪ್ ಬರದು ಮುಜ್ಜಿ ವರ್ಷಾನ ಮೇಲೆ ತಿಕ್ಕ ಒಕ್ಕಡೆ ಆಚೆ ಬಿಟ್ಟು ಗ್ಯಾರಂಟಿ ನೀರು ಬತ್ತಲ್ಲ ಎಂಡ ಪೆಪ್ಸಿಂಡು ಅವು ಬಿಕ್ಸ್ ಅಂದ್ರೆ ಆಪ್ ಸಿಗದ ಏನ್ಲಿ ಅವು ದಿಲ್ಲ ಉಪ್ಪಡುತ್ತಲ್ಲ ಬತ್ತಾರ ಉಪ್ಪಡು ನಿನ್ನ ಅಮ್ಮಳು ಯಾನು ಗುಡ್ಡಡುಲ್ಲೆ ಪಿರಿಯಲ್ ನಕ್ಕಗಮೆ ದಿಲ್ಲ ಅಯ್ಯೋ ಗುಡ್ಡಡುಲ್ಲೆ ಅವನು ದಾ ತಿಕ್ಕಿ ಸೇಸಬಣ್ಣ ಗುಡ್ಡಡುಲ್ಲೆ ಬಲ 10 ನಿಮಿಷ ಬಂದತ ಒಂದು 10 ನಿಮಿಷ ಉಂಟಲೆ ಪ್ಲೀಸ್ ನಾನು ಇತ್ತೆ ಬರ್ಪೆ ಬೂರಣ್ಣ ಪ್ಲೀಸ್ ಎನ್ನ ಮರ್ಯಾದಿದ ಪ್ರಶ್ನೆ ಇದ ಮುಟ್ಟ ಅರ್ಧೋಡ್ ಏರ್ಲ ಲಕ್ಕದು ಪೋತುಜೇರು ಪ್ಲೀಸ್ ಇರಿ ಆಪಲ್ ಒರಿಯರಿ ಕುಲ್ಲುದು ಪಾತೇರು ಅವು ಬೇತೆ ಪ್ರೋಗ್ರಾಮ್ ಈ ಪ್ರೋಗ್ರಾಮ್ ಈರಿ ಎನ್ನ ಗೆಸ್ಟ್ ಇನಿ ಎಷ್ಟೋ ಜನ ತೂಂದುಲ್ಲೇರು ಕುಡುಕರ ಸಂಘದ ಅಧ್ಯಕ್ಷರು ರಾಮಾಯಣ ಬುಚ್ಚ ಬೇರೆ ಪನ್ನಿನ ಅಂಜಿ ಇತ್ತೆ ಫೋನ್ ಮಾಡಿ ಬೀಜದಾಗೆ ನಾನು ಸುಮಾರು ಸಮಯ ಪಾಡ ಒಂಜಿ ಕೆಲಸ ಮಲ್ಪರ ಇರ್ನ ಮೊಬೈಲ್ ಒಂಚೂರು ಬಂದ್ ಮಲ್ತದಿಪ್ಪರ ಮೊಬೈಲ್ ಬಂದ್ ಮಲ್ತದಿಪ್ಪರ ಗಲ್ಗೆ ಫೋನ್ ಬತ್ತಂದಿರ ಕೂಡ ಇಂಚೆನೆ ಹಾಪುಂಡು ಹೆಂಗ ಮುಟ್ಟು ಜಾಂಡದ ಓಕೆ ಹುಡಿ